ದಾನ ಮಿತ್ತುಗು ಎನ್ನ ಒಂಜಿ ದಾನ ಧರ್ಮ ಕಂಪ್ಲೀಟ್ ಅದು ವಿಡಿಯೋ ಮುಖಾಂತರವಾದ ಬರೋನುಂಡು ಅವೇನು ಮಸ್ತ್ ಜನ ತೆಂಗು ಬ್ಲೆಸ್ಸಿಂಗ್ ಲಬೇದನು ನೆಕ್ಸ್ಟ್ ವೀಕ್ಡು ಎನ್ನ ಒಂಜಿ ಫ್ಯಾಮಿಲಿಗೆ ಒಂಜಿ ನಾನು ವಿಸಿಟ್ ಮಂತುಂದುಲ್ಲೆ ಅಕ್ಲೆಗೆ ನಡ್ದಾಪಿನಂಚಿನ ಏನು ಹೆಲ್ಪ್ ಮಂತುಂದೆ ಪ್ರಸಾದ ಬಕ ಶೇಂದಿ ದಿಪ್ಪೆರತ ಅಂಚ ಪತೊಂಡ ಅಮ್ಮನೆಲ್ಲ ಪತೊಂಡ ಅಮ್ಮ ಉಲಾಯಿರಿ ಕುಲ್ದೇರು ನಮಸ್ತೆ ಮಾತು ಇಂಚಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ತೂಲೆ ನಿಕಲ್ನ ಟೀಚರ್ ಇತ್ತೆ ಸ್ಪೆಕ್ಸ್ ಪಾಡ್ದು ಉಂತುದೇರು ಎಂಚದೋಜಿನು ಆಲ್ರೆಡಿ ಬಂತಾರೆ ಏನೊಂಜಿ ಸ್ಪೆಕ್ಸ್ದನೆ ಒಂಜಿ ವೀಡಿಯೋಡು. ಈ ಸ್ಪೆಕ್ಸ್ದನೆ ಒಂಜಿ ವೀಡಿಯೋ ಅನ್ನದ ಮುರಣಿ ಅವು ಪನ್ಪೆರದ ಅಕುಲು ಎಂಕ್ ಏರು ಕೇಡು ಬಯಸ್ಸಿನಲ್ಲ ಉಂಡತ ಎಂಕ್ ದೇವರ ಅವು ಖಂಡಿತವಾದ್ಲ 100% ವರದಾನನಿ ಕೊರ್ಪಿ ಮಾಡದು ಮುರಣಿ ಯಾನು ಈ ಸ್ಪೆಕ್ಸ್ ದೇತು ನಾನಿ ಶ್ರಾವಣ ಸೋಮವಾರ ಓಕೆ ಯಾನು ಈ ಸೋಮವಾರ ಉಂಡತ ಯಾನು ವೆಜ್ ತಿನ್ಪುನ ದಿನ ಪನ್ಪೇನು ಸೋಮವಾರ ಗುರುವಾರ ಶುಕ್ರವಾರ ಓಕೆ ಸೋಮವಾರ ಪತ್ತು ತಿನ್ಪಂಡ ನಮ್ಮ ಒಂಜಿ ಸೋಮವಾರ ಪತ್ತೊಂದು ಇತ್ತೇರು ಐಡ್ದಕ್ಕೆ ನಾನು ಅಪಗನೆ ಸೋಮವಾರ ಈಶ್ವರನ ಪತ್ತೊಂದು ಇತ್ತೆ ಓಕೆ. ಸೊ ಮುರಣಿದ ದಿನ ಏನು ಪನ್ಪೇನು ಹೆಂಗೆ ಪನ್ನಗನೆ ಒಂಥರ ವೈಬ್ರೇಷನ್ ಬರ್ತೀನಿ ಬಾಡಿಡು ಅವು ಒಂಜಿ ಲಾಸ್ಟ್ ಟೈಮಲ್ಲಿ ಅಂಚೆನೆ ಏನೊಂಜಿ ವೈರಲ್ ಆತಿನ ವೀಡಿಯೋ ಅವೇ ಒಂಜಿ ಫೇಕ್ ಐ ಡಿ ಆ ಫೇಕ್ ಐ ಡಿಡು ಕೊಡೋರ್ತಿ ಬರ್ಪಿನಿ ಅಕುಲು ಸೇಮ್ ಪರ್ಸನ್ ರಡ್ಡು ಜನ ಬರ್ಪಿನಿ ಓಕೆ. ಅಕುಲು ದಾದ ನಾವು ಒಂಜಿ ಪಂತಿನಿಕ್ ಎನ್ನೊಂಜಿ ರಿಯಾಕ್ಷನ್ ಒಂಜಿ ವೀಡಿಯೋಗು ಕಂಪ್ಲೀಟ್ ಅದು ವೈರಲ್ ಆದವು 1,000 ಜನ ಹಿಂಗೆ ಫಾಲೋವರ್ಸ್ ಬೈದರು ವೈಟ್ ಇನ್ಸ್ಟಾಗ್ರಾಮಡು ಸೇಮ್ ಅವೇ ಒಂಜಿ ಫೇಕ್ ಐ ಡಿ ಬನ್ನಗ ಕುಡೊಂಜಿ ಐ ಡಿ ಬರ್ಪಿನಿ ಒಂಜಿ ಐ ಡಿ ಬರ್ಪಿನಿ ಒಂತೆ ಪನ್ಪಿನಿ ಐದಕ್ಕೆ ಕುಡೊಂಜಿ ಐ ಡಿ ಬರ್ಪಿನಿ ಬತ್ತದು ಎಂಕೊಂಜಿ ಒಂದೇ ಒಂಜಿ ಸ್ಪೆಕ್ಸ್ ದೇಕೊಂಜಿ ಅಲ್ಪ ಒಂಜಿ ಒಂದು ಪರಬು ನಿಕ್ಕು ಬೋಡ ತೂಲೆ ಮೂಲ ಸ್ಕ್ರೀನ್ಶಾಟ್ ಪೋಡ್ರೆ ತೂಲೆ ಒಂಜಿ ಸ್ಪೆಕ್ಸ್ಗೆ ಪನ್ಪುನಾಂಡ ಮುಕ್ಲಿಗೆ ಎತ್ತು ಮೀಟು ಜಾಲೆಪ್ಪುಂದು ಐಟೇ ಗೊತ್ತಾಪುಂಡು ಡ್ಯಾಗನ್ನು ಪನ್ನಗ ಮುಕ್ಲಿಗೆ ತಡೇರೆ ತಿರುಜಿ ಒಂಜಿ ಸ್ಪೆಕ್ಸ್ಗೆ ಏರಾಂಡಲ್ಲ ಒಂಜಿ ಪನ್ಪೆರ ಅಪಗಂಡ ಈತೆಲ್ಯ ಒಂದೇಕ ಸ್ಪೆಕ್ಸ್ದೇಕೆ ಇಂಚ ಪನೋಡಾಂಡ ನನ್ನ ಮಲಮಲ್ಲ ಅಚೀವ್ಮೆಂಟ್ ಮಂತಿನ ಪಾಡು ನನ್ನ ಮಕ್ಕಳು ಸೈವೇರ ಹಾರ್ಟ್ ಅಟ್ಯಾಕ್ ಅದು ಆತು ಟೈಪ್ದ ನರಮನಿಲೇರು ಪಂಡ ನಂಜೆಲ್ಲೇರು ಉಲ್ಲೇರು ಇತ್ತೆ ಸ್ಪೆಕ್ಸ್ ಒಂದು ಯಾನು ನಿಜವಾದ ಈ ಸ್ಪೆಕ್ಸ್ ದಯ ಮಂತದೀನಿ ದಯಗಂದು ಪನ್ನಗ ಇಂಕ್ ಎಲೆಲ್ಯ ಫಾಂಟ್ ಉಂಡತ ಅವು ತೋಜಿ ಮಲ್ಲ ತೋಜರೆ ಬಕ ರಡ್ಡನೆ ಪಂಡ ಯಾನ್ 2-in-1 ಮನ್ಪದೆ ಒಂದು ಲೆನ್ಸ್ ಕಾರ್ಟ್ ದೆತ್ತೊಂದಿನ 2-in-1 ಮನ್ಪದೆ ಪಂಡ ಎಂಕ್ ಎಲೆಲ್ಯ ಫಾಂಟ್ ಎಲ್ಲ ರೀಡ್ ಮನ್ಪುಲಕ ಅವಡು ಪ್ಲಸ್ ಎಂಕ್ ಇಂಚಲ್ಲ ನಿತ್ಯಲ ಪಾಡೋಲಿ ಪಂಡ 2-in-1 ಎಂಕ್ ಗಾಡಿ ಬುಟ್ನಕಲ್ಲ ಕಣ್ಣಿಗೆ ಪಕ್ಕಿ ಪುರ ರಾಪು ಜತ್ತ ಇಂಚ ಪುರ ಕರೆಕ್ಟ್ ಎಂಗ್ ತೋಜುನು ಕಾಲು ಎಲೆಲ್ಲಿ ಫಾಂಟ್ ಮಾತ್ರ ಅವು 40+ ಇರದ ಪಕ್ಕ ಮಾತ್ರೆಗಳ ದೃಷ್ಟಿದ ಒಂದು ವೇಪುಂಡು ದಯ ಪಂಡ ಏರ್ನ ಕಣ್ಣು ಸ್ಪಷ್ಟ ಪಂಡದ ಏರ್ನ ಒಪ್ಪುಜಿ ಓಕೆ. ಅಂಚೆಯನ್ನು ಖಾಲಿ ಒಂಜಿ ಈ ಸ್ಪೆಕ್ಸ್ದಕ್ಕೆ ಇಂಚ ಮನ್ಪೊಡಾಂಡ ಪರಬು ನಿಕ್ಕು ಒಂದು ಪೂರ ಬೋರ್ಡ ಅಂದು ಪನ್ನೋಡಾಂಡ ಅಕ್ಕಲ್ನ ಮೆಂಟ್ಯಾಲಿಟಿ ಎಂಚಪ್ಪುಂದು ಜಸ್ಟ್ ಇಮ್ಯಾಜಿನ್ ಮನ್ಪುಲಿ ಅಪ್ಪಕೊಂಡು ಎತ್ತು ಮೇಯ್ತೊಲ ಜಾಲೆಪ್ಪು ಬಣ್ಣದು ಒಂಜಿ ಸ್ಪೆಕ್ಸ್ಗೆ ಇಂಚ ಪನ್ನೋಡಾಂಡ ಮೊಕ್ಕುಲ ಐಡ್ದಕ್ಕ ಎನ್ನೊಂಜಿ ಫ್ಯಾನ್ ಇಲ್ಲಲ್ಲ ಅಲ್ಲಿ ಪ್ರತಿ ಒಂಜಿ ಲೈಂಕ್ ಅವೇ ಒಂಜಿ ಪೊಣ್ಣೆಂಕ್ ಒಂದು ಇನ್ಫಾರ್ಮೇಷನ್ ಕೊರ್ಪಿನಿ ಎನ್ನೊಂಜಿ ಬೆಸ್ಟ್ ಫ್ಯಾನ್ ಬೊಕ ಎನ್ನೊಂಜಿ ಒಡವಟ್ಟಿನ ಮೆಗ್ದಿಲ ಕುಲ್ಲಲ್ಲ ಅಲ್ಲಿ ಪಣ್ಣಲ್ಲಿ ಅಕ್ಕ ಈತಿಲ್ಯ ಮ್ಯಾಟ್ರಿಗೆ ಮೊಕ್ಕಲು ಇಂಚ ಬರ್ತದ ನಂಜಿಗಾರನಕ್ಕಲು ನಾನು ಇರು ಮಲಮಲ್ಲ ಅಚೀವ್ಮೆಂಟ್ ಮಂತ್ ಪಂಡ ವಾ ಟೈಪ್ ಎಂಚೊಪ್ಪೇರು ಮೊಕ್ಕಲು ಪಂಡದು ಬೊಕ ರಡನೆ ಪಂಡ ಶ್ರಾವಣ ಸೋಮವಾರ ಆ ದಿನ ಗೊತ್ತಾಂಡ ಯಾನು ನಮ್ಮ ನಂಚಿನ ಈಶ್ವರನ ದಿನ ಆ ದಿನ ಪವಿತ್ರವಾಯಿನ ದಿನ ಆನಿಯಾನು ಅವೊಂಜಿ ಒಂದೊಂಜಿ ಸ್ಪೆಕ್ಸ್ ದೇತೊಂಡೆ ಪೋನಾಗ ಐಡ್ದು ಮುಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ವೀಡಿಯೋಲ ಮಲ್ತದೆ ಇನಿ ಶ್ರಾವಣ ಸೋಮವಾರ ಬೊಲ್ದು ಎಕ್ಕದ ಒಂದು ಪಾಡ್ಲಿ ಮಸ್ತ್ ಪಣ್ಣ ಮಸ್ತ್ ಎಡ್ಡೆ ಪಣ್ಣದು ಎಂಕ ಆನಿ ಮಸ್ತ್ ಪವಿತ್ರವಾಯಿನ ದಿನ ಅವೇ ದಿನ ಐಡ್ದಕ ಯಾನು ಆ ಒಂಜಿ ಸ್ಪೆಕ್ಸ್ದೊಂಜಿ ಶೋರೂಮ್ ಉಂಟದು ಪಾಡ್ದು ಒಂದು ಎಂಚೋಂಡು ಪಣ್ಣದು ಪನ್ಪುನ ಉಂದು ಆತನಗ ಆಲೊಂಜಿ ಫಸ್ಟ್ ವಿಷ್ಣು ಫ್ಯಾನ್ ಅಮಿತ ಪಣ್ಣದ ಫೇಕ್ ರಡ್ಡು ಜನಲ್ಲ ಆಲು ಬತ್ತದು ಅಲ್ಪ ಬತ್ತಲು ಫಾಲೋ ಕೊರಿಯಲ್ ಮಕ್ಳು ತಡೇರೇಜಿ ಆನಿ ಲಂಚಿನಿ ಒಂಜಿ ಸಾರಿದ ಪಾಡ್ನ ಬಂತೆ ಜಾಸ್ತಿ ಆಡೋದು ಪಂತಿನ್ನ ಆಲೆ ವಿಷ್ಣು ಫ್ಯಾನ್ ಅಮಿತ ಫೇಕ್ ಗೊತ್ತಾಂಡ ಮಕ್ಳು ರಿಯಲ್ ಐ ಡಿ ಬರ್ಪುನದು ಪಿಂಕ್ ಹಣ್ಣು ದಮ್ಮು ಇಜ್ಜಿಂದು ಪನ್ಪ್ಯಾನ್ ಓಕೆ. ಸೊ ಅವೇನು ತುದು ಆತನಗೆ ಆ ಒಂಜಿ ಬತ್ತಿನ ತುದು ಏನ ಇನ್ಸ್ಟಾಗ್ರಾಮ್ನು ಪಾಡಿಯಾನ ಇಂಚೆ ಬತ್ತಿನ ಬಣ್ಣದು ಅನ್ಫಾಲೋ ಮಂತದ್ದು ಪೋತಿನಲ್ಲ ಹೆಂಗೆ ಗೊತ್ತುಜಿ ಪಿರ ಬೈದು ಐತ ಪಿರವಡೆ ಕುಡೊಂಜಿ ಬತ್ತನ ಲಾಟ್ ಪೊಟ್ಟದ ಕುಡೊಂಜಿ ಸೇಮ್ ಅವೇ ಒಂಜಿ ಫೇಕ್ ಐ ಡಿ ಕುಡೊಂಜಿ ಐ ಡಿ ಬತ್ತದು ಇಂಚ ಪುರ ಪನ್ನು ಆತನಗ ಜಸ್ಟ್ ವೆಯ್ಟ್ ಯಾನೈತ ಕಲ್ಪ ಎಂದು ಪನ್ನಗ ಎನ್ನ ಡ್ಯಾನ್ಸ್ ಗೈಕ್ನೆಗ್ ಪೂರ ಪಟ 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 ಬೊಡ್ಚಾನಿನ ಕಮೆಂಟ್ ಪಾಡದು ಐಡ್ದಕ ವೆಯ್ಟ್ ಅಂದು ಪನ್ನಗ ಎಂಕ್ಲಿಗೆ ಐಟ್ ಒಂಜಿ ಆಪ್ಷನ್ ಉಪ್ಪುಂಡು ಆ ಕ್ಯಾಮರಾ ಹಾಕಲು ದಾದ ಕಮೆಂಟ್ಸ್ ಪಾಡ್ದು ಉಪ್ಪಿರು ಆ ಕಮೆಂಟ್ಸ್ಗೆ ರಿಯಾಕ್ಷನ್ ಕೊಡ್ತು ರಿಪ್ಲೈ ಮಂತದ್ದು ಒಂಜಿ ವೀಡಿಯೋ ಮನ್ಪುನ ಅಪ್ಪಗ ಆ ಕಮೆಂಟ್ಸ್ ಎಂಕ ಆ ಒಂದೇ ಜೆಂಚ ಮಂತನಲ್ಲ ತೂನಗ ಒಂದು ಕಮೆಂಟ್ಸ್ ಡಿಲೀಟ್ ಆತು ಪುಣ್ಯಗ ಯಾನ ಆ ಒಂಜಿ ಪಂತಿನ ಕಮೆಂಟ್ಸ್ ನಾನು ಸ್ಕ್ರೀನ್ಶಾಟ್ ದಿತ್ತದೀತೆ
ಐಡ್ದಕ ಯಾನು ಒಂದು ಪೋದು ಐಕೊಂಜಿ ವೀಡಿಯೋ ಮಂತದ್ದು ಪಾಡಿಯೆ ಐಡ್ದಕ ವಿಷ್ಣು ವ್ಯಾನ್ ಅಮಿತ್ ಅಂದ್ ಪಂಡಿತ ಐಕೊಂಜಿ ಇನ್ಸ್ಟಾಗ್ರಾಮ್ ಪೋದು ಉಲಾಯ್ ಪೋದು ಇನ್ಬಾಕ್ಸ್ ಪೋದು ಸಮಾರಡಿದಕ್ಕೆ ಎನ್ನ ಯಾನುಂಡತ ಎಡ್ಡೆಗೆ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಆಯ್ಜಿ ನಾಡುಂಡತ ಎನ್ನಾತ್ ಮಲ್ಲ ವರ್ಸ್ಟ್ ಏರ್ಲೇಜರ್ ಓಕೆ ಸೊ ಯಾನು ಪನ್ನಿ ಪೆಟ್ಟಿಗೆ ಪಟಕ್ಕ ಅಂದರೆ ಡಿಆಕ್ಟಿವೇಟ್ ಅಂಡವು ಅಕೌಂಟ್ ಪಂಡ ಆತು ಪೋಡಿಗಣ್ಣು ಮಕ್ಕಳು ಪಿಂಕಣ್ಣು ದಮ್ಮಿಜ್ಜಂದಿನಕ್ಕಳು ಎದುರ್ದಕ್ಲೆ ಉಪದ್ರ ಕೊರ್ರೆ ಪೋಯರ ಬಲ್ಲಿ ಒಂಜ ದಮ್ಮುಂಡ ಮಕ್ಕಳು ಡೈರೆಕ್ಟ್ ಫೇಸ್ ಟು ಫೇಸ್ ಬರೋಡು ಅಪ್ಪಗಂಡೊಂದು ಬಾದ್ಮೆ ಕುಚ್ಚು ದಮ್ ಹೇಂದ ಹಾಪುಡು ಓಕೆ ಐಡ್ದಕ ಒಂದು ಕುಡೊಂಜಿ ಫೇಕ್ ಐಡಿ ಬೈದಿನದ ಕ್ವೀನ್ ಆಫ್ ಅಲ್ಲ ಇಂಚಿನ ತಿಗಲ್ದ ಕಟ್ಟ ಆ್ಯಟಿಟ್ಯೂಡ್ ಕ್ವೀನ್ಗೆ ಐಕೆ ಅನ್ಮಂಡೆ ಅಲ್ಪಬೋದು ಆ್ಯಟಿಟ್ಯೂಡ್ ಕ್ವೀನ್ ಅಂದು ಪಾಡು ಫಿಯರ್ ಕ್ವೀನ್ ಅಂದು ಪಾಡು ರಿಯಲ್ ದಮ್ಮಿತ್ತಿನಕ್ಲಾಂಡ ಅಲ್ಪ ಕಮೆಂಟ್ಸ್ ಅಲ್ಪ ದೀಪೇರು ಓಕೆ ಪಿಂಕ್ ಹಣ್ಣು ದಮ್ಮಿತ್ತಿನಕ್ಲ ಅಲ್ಪ ದೀಪೇರು ಫಿಯರ್ ಕ್ವೀನ್ ಅಂದು ಪಾಡು ಮಕ್ಕ ಏನು ಸಾಮಾನು ದೇಕದೆ ಐಡ್ದಕ ಪೋಡಿದು ಪಟ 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 ಅನ್ನೋ ಡೀಪಿ ಅರ್ಧ ಗಂಟೆಗೊರ ಚೇಂಜ್ ನೇಮ್ ಐಡಿ ನೇಮ್ ಅರ್ಧ ಗಂಟೆಗೊರ ಚೇಂಜ್ ಎಂಕದಾದ ಗೊತ್ತುನ ಅವೇನು ಸೈಬರ್ ಕ್ರೈಮ್ ಕೊರ್ನೋಣತ ಪಟಕ್ಕಂದು ಯಾನಿತೆ ಆ್ಯಕ್ಷನ್ ದಿತ್ತು ನಮ್ಮಲ್ಲೇ ಆಂಡದಾದ ಗೊತ್ತುನ ಬಕ್ಕ ನಮ್ಮ ಪಂಡಿರು ಬೇಡ ಎಂಥ ಸಹ ಆ್ಯಕ್ಷನ್ ಎಲ್ಲ ಎಂಥ ತೆಗೊಳ್ಳೋದು ಬೇಡ ಯಾಕಂದರೆ ನೋಡು ಇಂಥದ್ದು ಹುಟ್ಟುತ್ತಾ ಇರ್ತಾರೆ ಬರ್ತಾ ಇರ್ತಾರೆ ಗೊತ್ತಾಯ್ತಾ ಪ್ರತಿಯೊಬ್ಬರಿಗೆ ನಾವು ಹೋಗಿ ಆ್ಯಕ್ಷನ್ ತಗೊಳ್ಳಿಕ್ಕೆ ಆಗೋದಿಲ್ಲ ಡೈರೆಕ್ಟ್ ಫೇಸ್ ಟು ಫೇಸ್ ಬಂದು ಅಟ್ಯಾಕ್ ಮಾಡಿದರೆ ಅಥವಾ ಪರ್ಸನಲ್ ಆಗಿ ನಿನ್ನ ವಿಡಿಯೋವನ್ನು ಅದು ಇನ್ನೊಂದು ಯಾವುದಕ್ಕಾದ್ರೂ ಒಂದು ಮಾಡಿದರೆ ಅದೊಂದು ಅಫೆನ್ಸ್ ಆಗ್ತದೆ ಆವಾಗ ನಾವು ಡೈರೆಕ್ಟ್ ಇದು ಮಾಡುವ ಮತ್ತು ಕಮೆಂಟ್ಸಲ್ಲಿ ಹಾಕಿದರೆ ನಮಗೆ ಯಾರನ್ನಂತ ಬಾಯಿ ಮುಚ್ಚಿಸ್ಬೋದು ನೀನು ಎಣಿಸ್ಕೋ ಅವರಿಗೆ ಹೊಟ್ಟೆ ಕಿಚ್ಚಲ್ಲಿ ತಡೆಯಲಿಕ್ಕೆ ಆಗದೆ ಬರೋದಂತೇಳಿ ಬ್ಲಾಕ್ ಮಾಡಿಬಿಡು ಒಂದು ಪಂಡಿರು ಅಮ್ಮನ ಪಾತ್ರೆಗೆ ನಾನು ಏಪ್ಪಗಲೇ ಮರ್ಯಾದೆ ಗೊಪ್ಪೆ ಅಮ್ಮ ಪಂಡಿರು ಈಗ ಬೇಡ ಒಂದು ರಡ್ನೆ ಸಲ ಹಾಕಲು ಬರ್ಪಿನ ಓಕೆ ರಡ್ನೆ ಸಲ ಬರೋಡಣ್ಣ ಮಕ್ಕಳು ಪರ್ಪಸ್ಲಿ ಎನ್ನ ಮಿತ್ತು ಎನ್ನ ಐಡಿದ ಮಿತ್ತು ಯೂಟ್ಯೂಬು ಇನ್ಸ್ಟಾಗ್ರಾಮ್ ರಡ್ಡೆಡ್ಲ ಕಣ್ಣದಿತ್ತಿರಂದ ಅರ್ಥ ಒಂದು ಪರ್ಪಸ್ಲಿ ಮನ್ಪು ನಂಚಿನ ಓಕೆ ಐಟಿಯರ್ನ ಎದೋ ಜನ ಫಾಲೋವರ್ಸ್ ಪಂಡೇರು ಇಂಕ್ ಇನ್ಬಾಕ್ಸ್ ಮೆಸೇಜ್ ಮಂತಿರು ಅವು ಕುಡರ ಬತ್ತು ನಾನು ಅಕ್ಕ ಎಂಕ್ಲೆ ಪನ್ನ ಎಂಕುಲು ಆ್ಯಕ್ಷನ್ ದಿಪ್ಪ ಹಿಡ್ದಿತ್ತು ನಾನು ಪಣ್ಣದು ನಿಕ್ಲೆ ಮಾತೆರೆಗಳು ಗೊತ್ತು ನಾನು ಮ್ಯಾನಿಫೆಸ್ಟೇಷನ್ ಪನ್ನಿ ಮಕ್ಕ ಯಾನು ಯೂನಿವರ್ಸ್ಗೆ ಕಂಪ್ಲೀಟ್ ಆದ ಸರೆನರದ್ದು ಉಪ್ಪೇನು ಸೊ ಯಾನು ಮನ್ಪು ನಂಚಿನ ಎಡ್ಡೆ ಕಾರ್ಯ ಎಂಕ್ ಮಸ್ತ್ ಕಡೆಟ್ಟು ಎಂಕ್ ಬಾಕಿಲು ಓಪನ್ ಮಂತ್ ಕೊಡ್ತು ಮಸ್ತ್ ಆಪರ್ಚುನಿಟೀಸ್ ಎಂಕ್ ಬರೋದು ಟಚ್ ವುಡ್ ಅಂಚ ಓಕೆ ಸೊ ಮನ್ಪು ನಕ್ಲು ತಿನ್ಪೇರದು ಪನ್ಪೇನು ಯಾನ್ ಆಂಡ ಈತೆ ಅಮ್ಮನ ಬೈತೇರು ಊರುಡ್ದು ಸೊ ಆಂಡ ಯಾನೊಂಜಿ ಕೊರಗಜ್ಜೆ ನಡಿ ಕುತ್ತರಗ್ಲ ಪೋಂದುಲೆ ಏರೇ ಪಿರಾವಡೆನ್ನ ಕುತಂತ್ರ ಮಂತನಾಂಡಲ ಅಪ್ಪಲು ಖಂಡಿತವಾದ್ಲ 100% ತಿನ್ಪೇರು ಪೋದೇನು ದೀವೊಂದುಲೆ ಲಾಸ್ಟ್ ಟೈಮ್ಲ ಕೊರಗಜ್ಜನ ಪವಾಡ ಪಂಡದು ಒಂಜಿ ಫಸ್ಟ್ದ ವೀಡಿಯೋನ ವೈರಲ್ ಆತೀನಿ 1.5 ಲಕ್ಷ ವ್ಯೂಸ್ ಬೋತುನು ಆನಿಲ್ ಎಂಕೊಂಜಿ ಎನ್ನೊಂಜಿ ಆಫೀಸ್ ಇಡು ಇಂಚ ಪೂರ ಎಂಕ್ ಮಸ್ತ್ ಉನ್ಮಂತೊಂದು ಇತ್ತಿರು ಅಪಗ್ಯಾನ್ ಪೋದು ಅಲ್ಪ ಕಣ್ಣೀರು ಪಾಡ್ದು ಬುಲ್ತದು ಬೈತದು ಆಜಿ ತಿಂಗೊಲ್ತೊಲೆ ಒಂಜಿ 4 ದಿನ ತೊಲೆ ರಿಸಲ್ಟ್ ಬೈದನು ಬಕ್ಕೊಂಜಿ ಆಜಿ ತಿಂಗೊಲ್ತೊಲೆ ರಿಸಲ್ಟ್ ಬೈದನು ಮಸ್ತ್ ಪಂಡ ಮಸ್ತ್ ಕೊರಗಜ್ಜನ ಪವಾಡಾತ ನನ್ನ ಲೈಫ್ ಅವೇನು ಪಂಡ್ರನೇ ಸಾಧ್ಯಜಿ ಆ ಟೈಪ್ ಎಂಕು ಕಣ್ಣೆದುರೇಕಂತ ತೂಪಾದ್ರೆ ಏರು ದಾದ ಮಲ್ತೀನಿ ಪಂಡದು ಆತ ಅಜ್ಜನ ಪವಾಡುಂಡು ಸೊ ಇನಿಲಾನು ಪಿರಯಾನು ಪೋಂದುಲ್ಲೆ ಯಾನು ಮುಂದಕ್ಕೆ ಲೀಗಲ್ ಆ್ಯಕ್ಷನ್ ಎನ್ನ ಫೇಸ್ ಪಾಡ್ದು ಎನ್ನ ವೀಡಿಯೋ ಅಂತ ನಾನು ಖಂಡಿತವಾಗ್ಲ ಲೀಗಲ್ ಆ್ಯಕ್ಷನ್ ದಿಪ್ಪೆ ಆಂಡ ಒಂದು ಕಮೆಂಟ್ಸ್ ಬೈದಿನತ್ತ ಎಸ್ ಯಾನಿತ್ತೆ ಐಕ್ ಅಜ್ಜನಪ್ಪನೆ ಪೋದು ದೀವೊಂದುಲೆ ಓಕೆ ಬೊಕ ರಡ್ಡನೆ ಪಂಡ ಇತ್ತೆ ಬಕೊಂಜಿ ಗುಡ್ ನ್ಯೂಸ್ ದಾದ ಅಂತ ಪನ್ನಗ ತುಲೆ ಶ್ರಾವಣ ಸೋಮವಾರ ಅಂತ ಪಂಡತೆ ಎಂಕ್ ಪಿರ ನೆನಪತ್ತನು ಶ್ರಾವಣ ಸೋಮವಾರ ಮೊಕ್ಕಲು ಎಂಕ್ ಹಾಳು ಮನ್ಪೇರು ಬತ್ತೀರಿ ಓಕೆನಾ ಅವೇ ದಿನ ಎಂಕ್ ರಾತ್ರಿ ತುಲೆ ಈತನಟ ಯಾನು ದಾನ ಧರ್ಮ ಮಲ್ದಿನ ಏರೆಗ್ಲಾನ್ ಪಬ್ಲಿಷ್ ಬಂದು ಯಾನು ತೆರೆಮರೆ ಹಿಂದೆ ಪಂಡದು ಪಿರೋಡ್ ಆಫ್ ಕ್ಯಾಮರಡೆ ಯಾನು ಎತೋ ಜನಕ್ಕೆ ಹೆಲ್ಪ್ ಮಲ್ದಿನೋಂಡು ಎನ್ನ ಕೈಟಿ ಎತೋ ಜನ ಹೆಲ್ಪ್ ದೆತ್ತೊಂದಿನೋಂಡು ಅವೇನಿಗೆ ಯಾನು ಪ್ರತಿ ಸಲ ನಿಕ್ಲೆಗ್ಲ ಪನ್ನಂದಿತ್ತೆ ಹೆಲ್ಪ್ ಮಂತಿನ ಇಂಚಿದ ಕೈಗೂ ಗೊತ್ತಾರ ಬಲ್ಲಿ ಪಂಡದು ಎನ್ನ ಓಲ್ಡ್ ಸಬ್ಸ್ಕ್ರೈಬರ್ ಇತ್ತಿನ ಹಾಕಲು ಎನ್ನ ಈ ಒಂಜಿ ಡಯಲಾಗನ್ನು ಕೇಂದುಪ್ಪೇರು ಆಂಡ ಇತ್ತೆ ಮುಖಕ್ಕಿಂತ ಜಾಸ್ತಿ ಮುಖವಾಡಕ್ಕೆ ಬೆಲೆ ಜಾಸ್ತಿ ಇಂದು ಪನ್ಪುಲಕ ಜನಕ್ಲಿಗೆ 10 ಜನಕ್ಕೆ ತೂಪೋಡು ಆ ಮೇರು ಕೊಡ್ತೇರತ ಪಣ್ಣದು ಸೊ ನನ್ನ ಮಿತ್ತದು ಎನ್ನ ಒಂಜಿ ದಾನ ಧರ್ಮ ಕಂಪ್ಲೀಟ್ ಅದು ವಿಡಿಯೋ ಮುಖಾಂತರವಾದ ಬರೋದುಂಡು ಅವೇನು ಮಸ್ತ್ ಜನ ತೆಂಗು ಬ್ಲೆಸ್ಸಿಂಗ್ಲ ಬೈದನು ನೆಕ್ಸ್ಟ್ ವೀಕ್ಡು ಎನ್ನ ಒಂಜಿ ಫ್ಯಾಮಿಲಿಗೆ ಒಂಜಿ ಯಾನು ವಿಸಿಟ್ ಮಂತಂದುಲ್ಲೆ ಅಕ್ಲಿಗೆ ನಡ್ದಾಪಿನಂಚಿನ ಯಾನು ಹೆಲ್ಪ್ ಮಂತಂದ್ರೆ ಈ ಒಂಜಿ ಗುಡ್ ನ್ಯೂಸ್ ಅನೌನ್ಸ್ಮೆಂಟ್ ಯಾನು ರಡ್ಡೆ ನಡ್ದುಂಬೆ ಇನ್ಸ್ಟಾಗ್ರಾಮ್ಲು ಪಾಡ್ದಿತ್ತೇನು ದಯಗಂದ ಪನ್ನಗ ಬ್ಲಾಗ್ ಪನ್ನಿ ಮಕ್ಕ ಮಸ್ತ್ ಲಾಂಗ್ ವೀಡಿಯೋ ಪಣ ತೈಕ್ ಈ ಒಂಜಿ ಗುಡ್ ನ್ಯೂಸ್ ನಾನು ಇನಿಕ್ ದೀದಿತ್ತೇನೆ ನಿಕ್ಲೆ ಪೂರ ಅನೌನ್ಸ್ ಮಾಡ್ತಾರೆ ಸೊ ನಿಕ್ಲ ಮಾತೇನಲ್ಲಿ ಒಂಜಿ ಆಶೀರ್ವಾದ ಪಡು ಎಂಕ್ ದೇವೇರು
ಎಂಚಿನ ಗೊತ್ತನ 100% ಪ್ರಾಫಿಟ್ ಕೊರ್ನಾಂಡ 20% ಖಂಡಿತ ಬಾದಲ ಒಂಜಿ ಪಾಪದಕ್ಲಿಗೆ ಪಣ್ಣದು ಯಾನ ಕಾಸು ವಿನಿಯೋಗ ಮನ್ಪ ದಾಯಕಂದು ಪನಗೆ ಎತೋ ಜನ ಪಾಪ ಒಂಜಿ ಪೊರ್ತದ ಮನಸ್ಸಿಗೆ ತತ್ತರ ಬಂತು ಉಪ್ಪಿರು ಸ್ಪೆಷಲಿ ಜೋಕುಲು ಎತೋ ಜನ ಕಲ್ಪೆರ ಆಸೆ ಪುಣು ಇಲ್ಲಡು ಅಕ್ಲಿಗೆ ಅಪ್ಪೆ ಮನಕ್ಲಿಗೆ ಫೀಸ್ ಕಟ್ಟರೆ ಗತಿ ಇಪ್ಪುಜಿ ಅಂಚಿನ ಜೋಕುಲಿಗೆ ಖಂಡಿತವಾದಲ ಎನಡ್ದ ಆಪನ ಅಂಚಿನ ಹೆಲ್ಪ್ ನನ್ನ ಮಂತೊಂದುಲ್ಲೆ ಒಂಜಿ ತಿಂಗಳು ರಡ್ಡತ್ತು ನನ್ನ ಮೂಜಿ ವಿಡಿಯೋ ಹೆಲ್ಪಿಂಗ್ ಹ್ಯಾಂಡ್ ಪಂಡು ಎತೋ ಜನ ಕ್ಯಾನ್ ಹೆಲ್ಪ್ ಮನ್ಪುನ ಬರ್ಪುನು ಒಂದು ಎನ್ನಾಡ್ದ ಆಪಿನ ಅಂಚಿನ ಒಂಜಿ ಎಲ್ಲಿ ಅಳಿಲು ಸೇವೆ ತುಲೆ ಒಂದು ಆಗೋದೆಲ್ಲ ಒಳ್ಳೇದಕ್ಕೆ ಬನ್ನಗ ಅಕ್ಕಲು ಎಂಕ್ ಅಲ್ಪ ಒಂಜಿ ಫೇಕ್ ಐಡಿ ಬರ್ತದ ಕಮೆಂಟ್ಸ್ ಪಾಡೋಡಾಂಡು ಏನಾಡ್ದು ಎಂಕ್ ಈಶ್ವರ ದೇವರು ಈಶ್ವರ ಯೂನಿವರ್ಸ್ ಎಂಕ್ ತುಲದೀಪ ನಿನ್ನ ಪಿರವಡಿ ಈತ ಜನ ಪಿತೂರಿ ಮಂತೊಂದಿಲ್ಲ ಇಟ್ಸ್ ಯೋರ್ ಟೈಮ್ ಓಕೆ ಇತ್ತೆ ನಿನ್ನ ಟೈಮ್ ಈ ಜನಕ್ಲಿಗೆ ತೂಪೋನ ಈ ರಿಯಲ್ ಆದ ನಿನ್ನ ವ್ಯಕ್ತಿತ್ವ ಎಂಚಿನ ಪಣದು ತೂಪಾಲ ಪಣ ಎಸ್ ಈತ ನೆಟ್ಟ ಯಾನಿ ದಾದ ಮಂತೊಂದಿತ್ತೆ ಪತ್ತೊಂದಿತ್ತೆ ಏರಿಲ್ಲ ಜನಕ್ಲಿಗೆ ಪಿರವಡು ಗೊತ್ತಿಜಿ ಯಾನ್ ಏತ ಜನಕ್ಕೆ ಹೆಲ್ಪ್ ಮಂದ ಇತ್ತೆ ಅವು ಡೈರೆಕ್ಟ್ ಆದ ಕ್ಯಾಮರಡು ವಿಡಿಯೋ ಮುಖಾಂತರವಾದ ಬರೋನುಂಡು ಏನಡ್ದು ಹೆಲ್ಪ್ ದೇತ ನಕಲು ಒಂಜಿ ವೇಳೆ ಎಂಕ್ಲ ಫೇಸ್ ಬೊಡ್ಚಿ ಮೇಡಮ್ ಬ್ಲರ್ ಮನ್ಪುಲ ಪಂಡ ಖಂಡಿತವಾಗ್ಲೂ ಬ್ಲರ್ ಮಂತದೆ ಪಾಡುವೆ ಅತ್ತ ನನ್ನ ಪಾಡ್ಲೆ ಮೇಡಮ್ ತೊಂದರೆ ಹೆಚ್ಚಿಂದು ಪಂಡ ಖಂಡಿತವಾಗ್ಲ ವಿಡಿಯೋ ಹಾಕ್ಲ ಫೇಸೇ ಬರ್ಪುನು ಬೊಕ್ಕ ರೆಡ್ಡನೆ ಪಂಡ ಎಂಕೊಂಜಿ ಮಸ್ತ್ ಪ್ರೌಡ್ ಫೀಲ್ ಉಂಡು ಮ್ಯಾನಿಫೆಸ್ಟೇಷನ್ ಲಾ ಆಫ್ ಅಟ್ರಾಕ್ಷನ್ ಯೂನಿವರ್ಸ್ ದಾದ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಪಂಡದು ಏರೆಗ್ಲ ತುಳುಟು ಗೊತ್ತಿಜ್ಜಾಂಡು ಕನ್ನಡ ಇಂಗ್ಲೀಷಿದು ಹಿಂದಿಡಿತನು ಒಂದಿತ್ತು ಮ್ಯಾನಿಫೆಸ್ಟೇಷನ್ದ ಆಣ ತುಳುಟು ಪ್ರಪ್ರಥಮವಾದ ಕನದಿನ ವ್ಯಕ್ತಿಯೇ ಯಾನ್ ಒಂಜರ ವರ್ಷದಿಂಚನ್ನ ಮ್ಯಾನಿಫೆಸ್ಟೇಷನ್ದ ನೆಟ್ಟು ಬರೋನು ಮಸ್ತ್ ಪ್ರೌಡ್ ಫೀಲ್ ಅವನುಂಡು ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ವಿದ್ಯೆನೆ ಎತೋ ಜನ ಪನೊಂದಿತ್ತಾರೆ ನನ್ನ ಕ್ಲೈಂಟ್ನಕ್ಲು ಎಂಕ್ಲು ಪೂರ ಹಿಂದಿದಕ್ಲ ಪೂರ ತೂಂದಿತ್ತ ಮೇಡಮ್ ತುಳುಟು ಇರ್ನನೆ ಒಂಜಿ ತೂಯಿನ ಪಂಡದು ಐಡ್ದಕ ನಾಟ್ ಓನ್ಲಿ ದ್ಯಾಟ್ ಅಕ್ಲೆಗೆ ಐಟ್ ಒಂಜಿ ಎತೋ ಜನಕ್ಕೆ ರಿಸಲ್ಟ್ ಬೈಕಿನ ಎನ್ನ ಕ್ಲೈಂಟ್ನಕ್ಲ ಫೀಡ್ಬ್ಯಾಕ್ಲ ನಿಕ್ಲು ಬ್ಯೂಟಿಫುಲ್ ಅದು ಎನ್ನ ಒಂಜಿ ಕಮ್ಯುನಿಟಿ ಪೋಸ್ಟ್ ಡ್ಯಾನ್ ಪಾಡ್ದೆ ಮಸ್ತ್ ಜನತ ರಿಸಲ್ಟ್ ಅದ್ಭುತ ನಿಕ್ಲಿಗೆ ತೂವಲಿ ಓಕೆ ಅಂಚ ಬಕ್ಕೊಂಜಿ ರಡ್ಡನೆ ಪಂಡ ಎಂಕ್ ಎನ್ನ ಲೈಫುಡು ಬೈದಿನಕುಲು ಈತ ನೆಟ್ಟ ಫ್ರೆಂಡ್ಸ್ನಕುಲು ಮಸ್ತ್ ಜನ ಎನ್ನನೇ ಮಿಸ್ಯೂಸ್ ಮಂತದು ಎನ್ನನೇ ಲೂಟುದು ಫೋನ್ ಇತ್ತಿನಕುಲು ಇತ್ತೇರು ಆಂಡ ಇತ್ತೆ ಅಂಚತ್ತು ಯಾನ್ ಸ್ಪಿರಿಚುವಲ್ ಜರ್ನಿ ಬತ್ತಿಬಕ್ಕ ಎಂಕ್ ಡಿವೈನ್ ಪವರ್ ಬತ್ತಿಬಕ್ಕ ಎಂಕ್ ಏರು ಫೇಕ್ ಏರು ರಿಯಲ್ ಅಂದು ಕರೆಕ್ಟ್ ಅದು ಗೊತ್ತಾಪುನು ಸೊ ಯಾನ್ ಇತ್ತೆ ಏರನ್ನ ಪಕ್ಕ ಫ್ರೆಂಡ್ಶಿಪ್ ಮನ್ಪರೆ ಪೋಪುಜೆ ಆಂಡ ಇತ್ತೆ ಟಚ್ ವುಡ್ ಇತ್ತೆ ಎನ್ನ ಲೈಫುಡು ಒಂಜಿ ಮಮತಾ ಶೆಟ್ಟಿ ಬಕ್ಕೊಂಜಿ ರಡ್ಡನೆ ಒಂಜಿ ಇಸ್ರೇಲ್ದ ಒಂಜಿ ಫ್ರೆಂಡ್ ಉಲ್ಲಲ್ಲ ಎನ್ನ ಕ್ಲಾಸ್ಮೇಟ್ ಅಲ್ಲ ಇತ್ತೆ ಇಸ್ರೇಲ್ ಉಲ್ಲಲ್ಲ ಅಲ್ಲ ವನಿತಾ ಅಂದುಲ್ಲತ್ತ ಆಲೆನ್ನ ಇನಿಕೊಡೆದ ಫ್ರೆಂಡ್ ಅತ್ತು ಎನ್ನ ಒಂಜಿ ಬಚ್ಪನ್ ಯಾರು ಮನ್ಪೆರದ ಕಾಲೇಜ್ ಇರ್ದು ಪತ್ತಿನ ಇತ್ತೆ ಮುಟ್ಟಲು ಉಲ್ಲಲ್ಲ ಒಂದು ಎನ್ನ ಟ್ರೂ ಫ್ರೆಂಡ್ಶಿಪ್ ಅವಳ ಪಾಪ ಅಲ್ಲಿಗೆ ಎತ್ತು ವರ್ಷದ ಬಗ್ಗೆ ಎನ್ನ ಯೂಟ್ಯೂಬ್ ತೂದು ಬೈದಿನ ಓಕೆ ಸೊ ಆಲೊಂಜಿ ಎನ್ನ ಒಂಜಿ ದಾದಾನಲ್ಲ ಒಂಜಿ ಬೇಜಾಡು ವೀಡಿಯೋ ಮಂತು ನಾನು ಫಸ್ಟ್ಗೆ ಎನ್ನಿ ದಾದಾಂಡು ದೀಪ ದಾದಾಂಡು ಪಂಡದ ಆಲ್ಕೇನು ತೂಲೆ ನಮಗೆ ಏರ್ಲ ಕೊರ್ಪುನ ಪತ್ತನ ಪೂರ ದಾನ ಬೊಡ್ಚಿ ಆಣೊಂಜಿ ಜಸ್ಟ್ ಒಂಜಿ ದಾದಾಂಡು ದೀಪ ನಿಕ್ ದಾದಾಂಡು ಪಂಡದಕ್ಕೆ ಏನು ಗತ್ತ ಅವು ಎಂಕ್ ಮೇಯ್ನ್ ಬಡಿತೀನಿ ಎಂಕ್ ಕೊರ್ಪುನ ಪತ್ತುನ ದಾನ ಬಡ್ತಿ ಜಸ್ಟ್ ಒಂಜಿ ಕೇನನ ಕಷ್ಟ ಸುಖ ಕೇನನ ಐತತ್ ಮಲ್ಲ ಓಲಿದಿ ಸೊ ಎನ್ನ ಲೈಫ್ ರಡೇ ಜನಪ್ಪುನು ಒಂಜಿ ಮಮತಾ ಬಕ್ಕೊಂಜಿ ಮೋಲು ವನಿತಾ ಟ್ರೂ ಫ್ರೆಂಡ್ಸ್ ನಕಲು ಬಕ್ಕ ಎಂಕೊಂಜಿ ದೇವಿರ ಒಂಜಿ ವರದಾನ ಕೊಡ್ತೀನಿ ಪಂಡ ಆ ಒಂಜಿ ಬ್ಯಾಂಗ್ಳೂರ್ದ ಅಮ್ಮ ಎನ್ನ ಒಂಜಿ ಅಮ್ಮ ತೀರ್ಪುದಾಯ ಬಕ್ಕ ಯಾನ್ ಮಸ್ತ್ ಪಂಡ ಮಸ್ತ್ ಎಂಕ್ ಏರ್ಲ ನನ್ನ ಒಂಜಿ ಪ್ರೀತಿ ಮನ್ಪು ನಕಲು ಇಜ್ಜಿರತ್ತ ಪಂಡದು ಎನ್ನಗ ಆ ಯೂನಿವರ್ಸ್ ಎಂಕ್ ಎನ್ನೊಂಜಿ ಇನ್ವೆಸ್ಟರ್ ಎನ್ನೊಂಜಿ ಅಮ್ಮ ಅದು ಪರಿವರ್ತನೆ ಒಂದು ಪೂರ ಯೂನಿವರ್ಸ್ ಯಾನ್ ನಮ್ಮನಂಚಿನ ಸತ್ಯಲು ದೈವ ದೇವರು ಪೂರ ಎಂಕೊಂಜಿ ವರದಾನ ಕೊಡ್ತೀರು ಅಂಚಾದ ಆ ಒಂಜಿ ಪ್ರೀತಿಗೆ ಬೆಲೆಗಳನ್ನೇ ಕಟ್ಟರ ಅಂಚಿನ ಒಂಜಿ ಎಂಕ ಅಮ್ಮ ತಿಕ್ಕದಿರು ಅಂಚ ಸೊ ನಮ್ಮ ಮಾತಿರಗ್ಲ ಎಡ್ಡೆ ಮಂತೊಂದು ಬತ್ತನಾಡ ನಮ್ಮ ಒಂಜಿ 10% ಹೇಟರ್ಸ್ ನಕ್ಲು ಇತ್ತು ನಾಡಲ್ಲ ಒಂಜಿ ಸ್ವಲ್ಪ ಪರ್ಸೆಂಟ್ ಜನಕ್ಕಲು ನಮಕ್ ಆಶೀರ್ವಾದ ಮಂತೊಂದುಪ್ಪಿರು ಕುಲೋಂದು ಪಾಪ ಬ್ಲೆಸ್ಸಿಂಗ್ ಮಂತೊಂದುಪ್ಪಿರು ಆ ಬ್ಲೆಸ್ಸಿಂಗೇ ನಾನು ಈತನಟ್ಟೆ ನಾನು ಒಂಜಿ ಪ್ರೋಗ್ರೆಸ್ ಬಂಪರೆ ಕಾರಣ ಉಂಡು ಎಂಕ್ ಸೈಡ್ ಇನ್ಕಮ್ ಎಂಕ್ ಪ್ರಮೋಷನ್ ಬರೋದು ಕಾಸು ಅಂಚೆನ ರಿಯಲ್ ಎಸ್ಟೇಟು LICದ ಕಮಿಷನ್ ಒಂದು ಪೂರ ಸೇರಿದು ಯಾನು ಆ ಒಂಜಿ ಬತ್ತಿನ 10% ನಾನು ನನ್ನ ಬಡವರಿಗೆ ಪಣದು ಮೀಸಲಿಡುದು ಉಪ್ಪು ಯಾನು ದಯಗಂದು ಪನ್ನಗ ನಮ್ಮ ಒಂಜಿ ರಾತ್ರಿ ಜಪ್ಪುನಗಲ ನೆಮ್ಮದಿ ನಿದ್ರೆ ಬರ್ಪುಂಡು ನಮ್ಮದು ಒಂಜಿ ಎಲ್ಲಿ ಒಂಜಿ ಕಿಂಚಿತ್ ಅಳಿಲು ಸೇವೆ ಹಣ್ಣತ್ತ ಪಣ್ಣದು ಸೊ ಎತೋ ಜನಕ್ಕೆ ಒಂದು ಎಂಚಿನ ಅನ್ಪಿರ ಆಸ್ತಿ ಪಾಸ್ತಿ ಪುರ ಪದ್ದೆ ಪುರ ಮಂತದುಪ್ಪಿರ ಅಣ್ಣ ನೆಮ್ಮದಿ ನಿದ್ರೆ ಪೂಜೆಗೆ ಅಂಚ ಸೊ ಎಂಕೊಂಜಿ ಪೊರ್ಲುದೊಂಜಿ ನಿದ್ರೆ ಬರ್ಪುನು ಒಂಜಿ ಬಂಜಿಗಟ್ಟಿ ತಿನ್ಪೆ ದಯಗಂದು ಪನ್ನಗ ಯಾನು ಏರ್ನಲ್ಲ ಒಂಜಿ ಸತ್ಯಳು ಸಾದಿರ್ಬೋದು ಏರ್ನಲ್ಲ ಒಂಜಿ ಮಂಡೆ ಹಾಕೋದು ಪೂಜೆ ಅವು ಒಂಜಿ ಎಂಕ್ ಆತ್ಮ ನೆಮ್ಮದಿ ನಿಕುಲು ಮಾತೆರ್ನಲ್ಲ ಆಶೀರ್ವಾದ ಪಡು ಬಕ್ಕೊಂಜಿ
ಇತ್ತೆ ತುಲೆ ಯಾನದಾದ ಮನ್ಪೆ ತುಲೆ ಎನ್ನ ಹೇಟಸ್ ನಕ್ಲು ಎನ್ನ ಹೇಟ್ ಮನ್ಪೇರು ಆಂಡ ಯಾನದಾದ ಮನ್ಪೆ ಅವೇನು ಪೂರ ಕಂಪ್ಲೀಟ್ ಅದು ಕಾಪಿ ಮನ್ಪೇರು ಆಂಡ ಒರಿಜಿನಲ್ ಆಲ್ವೇಸ್ ಒರಿಜಿನಲ್ ಕಾಪಿ ಆಲ್ವೇಸ್ ಕಾಪಿ ಅತ ಸೊ ಎನ್ನ ಒಂಜಿ ವ್ಯಕ್ತಿತ್ವನ ಎನ್ನ ಮನ್ಪುನ ಹಾವ ಭಾವ ಅವೇನು ಪೂರ ಹಾಕ್ಲಿ ಕಾಪಿ ಮನ್ಪುಲಿ ಆಂಡ ಎನ್ನ ವ್ಯಕ್ತಿತ್ವನ ಎನ್ನ ಗುಣನಕ್ಲಿ ಕಾಪಿ ಮನ್ಪೇರು ಆಪಜಿ ಒಂದೇ ಎಂಕ್ ಬಕ್ಕ ಕಾಪಿ ಗ್ಯಾಟ್ನಕ್ಲಿ ಉಪ್ಪುನ ವ್ಯತ್ಯಾಸ ಅಂಚ ಸೊ ನಿಕ್ಲ ಮಾತೆ ನನ್ನ ಒಂಜಿ ಆಶೀರ್ವಾದ ಪಡು ನನ್ನಲಾತೆ ಎನ್ನ ಒಂಜಿ ಒಂದಿಟ್ಟು ವಾರಡು ಒಂಜಿ ಸಲ ಮ್ಯಾನಿಫೆಸ್ಟೇಷನ್ ಖಂಡಿತವಾದ್ಲ ಕೊಪ್ಪೆನು ಅಂಚನೆ ಒಂಜಿ ದಾನ ಧರ್ಮದ ನನ್ನ ವೀಡಿಯೋ ಬರೋನುಂಡು ಒಂಜಿ ವೆಯ್ಟ್ ಮಂತೊಂದುಲ್ಲೆರ್ ಅಲ್ಪ ಒಂಜಿ ಪೋದು ಅರ್ನ ಒಂಚೂರು ಬೇಲೆಂಡು ಐದಕ್ಕೆ ಒಂಜಿ ಅರೆ ಆವುಂದಾಂಡ ಅರೆ ಪಾಪ ಚಪ್ಪಲ್ ದೆಪ್ಪರ ಯಾರು ಕಾರದವಲ್ಲ ಹಿಡಿ ಕುಲ್ಲೆರು ಯಾರನ್ನ ಎನ್ನ ಎಲ್ಲಿ ಮಗೆಲ ಅಜ್ಜನ ಒಂಜಿ ದರ್ಶನ ಮಂತದ ಬರ್ಪ ಬಕ್ಕ ಎಂಕ್ ಏರ್ದಾದ ಮಂತದೇರು ಪಿರವಡು ಕುತಂತ್ರ ಎಂಕ್ ಯಾನು ಇತ್ತು ನಾಡ ಸತ್ಯ ಧರ್ಮಲು ಸತ್ಯನೇ ಇತ್ತು ನಾಡ ಎಂಕ್ ಹಾಕುಲು ಏರು ದಾದ ಮಂತೊಂದುಲ್ಲೆ ಎಂಕ್ ಅವು ತೋಜದು ಬರ್ಪುಂಡಿ ಖಂಡಿತವಾಗ್ಲ ತೋಜದು ಅಜ್ಜ ಕೊರ್ಪಿರು ಸೊ ಯಾನು ಅಜ್ಜನ ಪಾದ ಗುಡಕ್ಲ ಪೋಂದುಲ್ಲ ಯಾನಿತ್ತೆ ನನ್ನ ಪಿದಾಡ್ವ್ಯಾನು ಆಂಡ್ ಅಮ್ಮನ ಇಲ್ಲಗ ರೀಚಾಯೆ ಅಮ್ಮ ಬಾರಿ ಶೋಕ್ ಎಂಚಿನ ಮಂತೊಂದುಲ್ಲೇರು ಉಪ್ಪಿಟ್ಟು ಮಂತದೇರಿಗೆ ಉಪ್ಪಿಟ್ಟು ಅಜ್ಜ ಒಂಜಿ ಉಪ್ಪಿಟ್ಟು ನಂಗೆ ತಿಂದು ಪಿದಾಡೋನು ಪಣ್ಣದು ಇನ್ನು ಅಮ್ಮ ನನಗೆ ಕೆಲವು ರೇಟರ್ಸ್ ಅಂದರೆ ಕೆಲವೆಲ್ಲ ಕೈಯಲ್ಲಿ ಏನು ಮಾಡಲಿಕ್ಕೆ ಆಗೋದಿಲ್ಲಲ್ಲ ಅಂಥವರೆಲ್ಲ ಕೆಲವು ಫೇಕ್ ಐಡಿಯಲ್ಲಿ ಬಂದು ನನಗೆ ಕಮೆಂಟ್ಸ್ ಹಾಕ್ತಾರೆ. ನಾನು ನಿಮ್ಮ ಮಾತಿಗೆ ಬೆಲೆ ಕೊಡ್ತಿದ್ದೇನೆ, ಯಾಕಂದರೆ ನೀವು ಹೇಳಿದ್ರಲ್ಲ ಮೊನ್ನೆ ಯಾವುದಕ್ಕೂ ತಲೆ ಕೆಡಿಸ್ಕೊಳ್ಬೇಡ ಅಂತ. ಕೆಡಿಸ್ಕೊಳ್ಬಾರ್ದು, ಯಾಕಂದರೆ ಕೈಯಲ್ಲಿ ಆಗದವರಂತೆ ಮೈಯೆಲ್ಲ ಪರಚಿದ್ರಂತೆ. ಅದು ಗಾದೆ ಕರೆಕ್ಟ್, ಯಾಕಂದರೆ ಕೆಲವರಿಗೆ ಮಾಡಲಿಕ್ಕೆ ಆಗೋದಿಲ್ಲ ಕೆಲಸ. ಅಂದರೆ ಏನು ಲೈಫಲ್ಲೆಲ್ಲ ಏನು ಸಾಧನೆ ಮಾಡಿರೋದಿಲ್ಲ ಅಂಥವುಗಳಿಗೆ ಬಂದು, ಅಂದರೆ ಕುಂಡೆಯಲ್ಲಿ ದಮ್ಮಿಲ್ಲ, ತಿಕ್ಕ ಹೇಳ್ತಾರಲ್ಲ ಕನ್ನಡದಲ್ಲಿ, ತಿಕ್ಕದಲ್ಲಿ ದಮ್ಮಿಲ್ಲ, ಅದಕ್ಕೆ ಫೇಕ್ ಐಡಿಯಲ್ಲಿ ಬರೋದು. ಆದರೆ ಇನ್ನು ನಾನು ಮಾತನಾಡೋದಿಲ್ಲ, ನನ್ನ ಕೆಲಸ ಮಾತ್ರ ಮಾತನಾಡಲಿ. ಮತ್ತು ಇನ್ನೊಂದು ಏನಂದರೆ, ಇನ್ನು ಫೇಕ್ ಐಡಿಯಲ್ಲಿ ಯಾರಾದರೂ ರಿಪೀಟ್ ಮಾಡ್ತಾ ಬರ್ತಾ ಇದ್ದರೆ ಪರ್ಪಸ್ಲಿ ನನಗೆ ಒಂದೇ ಪರ್ಸನ್ ಅಂತ ಆಗ್ತದೆ. ಇನ್ನು ಮುಂದಕ್ಕೆ ಅವರದು ಡೈರೆಕ್ಟಾಗಿ ಸೈಬರ್ ಕ್ರೈಮ್ ಕೊಂಡೋಗಿ ಅವರದ್ದು IP ಅಡ್ರೆಸ್ ತೆಗೆದು ಅದರ ನಂತರ ಅವರನ್ನು ಸಾರಿ ಕೇಳಿಸುವಾಗೆ ಮಾಡ್ತೇನೆ. ಅದೇ ಇಂಥವುಗಳೆಲ್ಲ ಕಸ ಕಡ್ಡಿಗಳೆಲ್ಲ ಉಂಟಲ್ಲ ಕೆಲವು ಫೇಕ್ ಐಡಿಯಲ್ಲಿ ಮಾಡ್ಲಿಕ್ಕೆ ಆಗುದಿಲ್ಲ. ಹೌದು, ಅದು ಪಾಪ ಹೆಚ್ಚಿನವರು ಒಳ್ಳೆಯವರು ನಮ್ಗೆ ಬ್ಲೆಸ್ಸಿಂಗ್ ಮಾಡ್ತಾರೆ. ಜನರಿಗೆ ಅಂದ್ರೆ ಅಲ್ಲ, ಕೆಲವರು ಒಳ್ಳೆಯವರು ಪಾಪ ಆಶೀರ್ವಾದ ಮಾಡ್ತಾರೆ, ಕೆಲವರು ಕೈಯಿಂದ ಏನು ಮಾಡ್ಲಿಕ್ಕೆ ಆಗುದಿಲ್ಲಲ್ಲ ಅಂಥವ್ರು ಮಾತ್ರ ಫೇಕ್ ಐಡಿಯಲ್ಲಿ ಬರೋದು. ನೀವುಂಟಲ್ಲ, ಅಲ್ಲ ನಾನು ಫೇಕ್ ಐಡಿ ದಕ್ಲಿ ಬನ್ಪಿನಿ, ಫೇಕ್ ಐಡಿ ಬರ್ತದೆ ನಿಕ್ಲು ನರಸೈದಿ ನಕ್ಲು ಒಂಜಿ ಫೇಕ್ ಐಡಿ ಬರ್ತದೆ ಒನ್ವನ್ ಪುರತ ಎನ್ನ ತುಲೆಂದ ಒಂಜಿ ರೋಮಲ್ಲ ನಿಕ್ಲಿಗೆ ಪಂದೆರ ಒಂದು ನಿಕ್ಲು ಖಾಲಿ ಅಂದ ಬಾಯಿ ಬಡಿಸೊಂದು ಪೊಡು ಒಂಜಿ ವೇಳೆ ಎಂಕ್ ಏನು ಅವೇ ಪಂಡತೆ ಹೇಳಿ ಕಮೆಂಟ್ಸ್ ಬರ್ತಾನೆ. ನಾನು ಫೈನ್ ಔಟ್ ಮಂತದ ಆ್ಯಕ್ಷನ್ ದಿಪ್ಪೇನು ಮುರಣಿದೇನು ಬುಡಿಯನ್ನು ದಯಪಂಡ ಹಾಕಲು ಪೋಡಿದು DP ಬಕ ಪುದರ್ ಮೊನ್ನೆದು ನಾನು ಬಿಟ್ಟೆ. ಯಾಕಂದರೆ ಎಂತ ಗೊತ್ತಾ, ಒಂದೇ ಪರ್ಸನ್ ಅದು 2 ಸಲ ಬಂದಿದೆ. ಆದರೆ ಅವರು ನನಗೆ ಕೇಡು ಬಯಸಿದ್ರು ಆ ಶ್ರಾವಣ ಮಾಸ ಮೊನ್ನೆದು ಸೋಮವಾರ, ಅದೇ ದಿನ ನನಗೆ ಒಳ್ಳೇದಾಯಿತು. ಒಳ್ಳೆಯದೇ ಒಂದು ನನ್ನ ಕಾರ್ಯ ಇನ್ನು ಮುಂದಕ್ಕೆ ಬರ್ತಾ ಇದೆ. ಖಂಡಿತವಾಗ್ಲೂ ನನಗೆ ಒಳ್ಳೇದೇ ಆಗ್ತದೆ. ಯಾರೇ ನನಗೆ ಕೇಡು ಬಯಸಿದ್ರು ಅದು ನನಗೆ ವರದಾನವೇ ಆಗೋದು. ಯಾಕಂದರೆ ಹೆಚ್ಚಿನ ಮಂದಿಗೆ ನೋಡಿರ್ತಾರೆ ನನ್ನದು ಯಾವುದೇ ಒಂದು ವಿಡಿಯೋಗೆ ಒಂದು ಬ್ಯಾಡ್ ಕಮೆಂಟ್ಸ್ ಹಾಕಿದ್ರು ಅದೇ ಒಂದು ವಿಡಿಯೋ ವೈರಲ್ ಆಗೋದು. ಅದು ನನಗೆ ದೇವರು ಕೊಟ್ಟ ವರದಾನ. ಮತ್ತು ಎಷ್ಟೋ ಮಂದಿ ನನ್ನನ್ನು ಬ್ಲೆಸ್ಸಿಂಗ್ ಮಾಡೋರು ಇರ್ತಾರೆ, ಅವರ ವರದಾನ. ಓಕೆ, ಎಸ್, ಹಾಗೆ. ಮತ್ತು ಕೈಯಲ್ಲಿ ಆಗದವ್ರು ಮಾತ್ರ ಈ ರೀತಿಯಲ್ಲ. ಎಸ್, ಈಗ ನಾನೊಂದು ಉಪ್ಪಿಟ್ಟು ನೋಡಿ, ಇವನು ನನ್ನ ಸೋನು ಉಪ್ಪಿಟ್ಟು ದಿನವನ್ನಲ್ಲಿ ತುಲ್ಲ ಎಂಚಾತನ ಬಲ್ಲೆ ಎಟಾತನ ಉಪ್ಪಿಟ್ಟು ಒಂದು ಆಗಿ ಇದೆಂತ ಜ್ಯೂಸಿಗೆ ರೆಡಿ ಮಾಡ್ತಿದ್ದೀರಾ? ಗ್ಲಾಸ್ ರೆಡಿ ಆಗಿದೆ ಜ್ಯೂಸು. ಮೆದ್ನಂಗಿ ಜ್ಯೂಸ್, ವಾಟರ್ಮೆಲನ್ ಜ್ಯೂಸ್ ಇಲ್ಲ, ಉಪ್ಪಿಟ್ಟಿಲ್ಲ. ಅದು ದಾದ ಗೊತ್ತು. ಕೆಲದಕ್ಕೂ ಕೇನುವೇರು ನಿಮಗೆ ಅಮ್ಮ ಹೇಗೆ ಸಿಕ್ಕಿದ್ರು ಪಣದು. ನೀವು ಸಹ ಜೀವನದಲ್ಲಿ ಏನಾದರೂ ಒಳ್ಳೆ ಕೆಲಸ ಮಾಡಿ ಉಪಕಾರ ಮಾಡಲಿಕ್ಕೆ ಆಗದಿದ್ರು ಜನರಿಗೆ ಅಪಕಾರ ಮಾಡಬೇಡಿ. ಹೊಟ್ಟೆ ಕಿಚ್ಚು ಪಡೋದನ್ನು ಬಿಟ್ಟು 10 ಜನಕ್ಕೆ ಒಳ್ಳೆ ಮಾಡ್ತಾ ಇದ್ದರೆ ಖಂಡಿತವಾಗ್ಲೂ ಇಂಥದೇ ಒಂದು ಅಮ್ಮ ನಿಮಗೆ ಕೂಡ ಸಿಗ್ತಾರೆ. ಓಕೆ ಅಲ್ವಾ? ಒಳ್ಳೆ ಕೆಲಸ ಮಾಡ್ತಾ ಹೋಗಬೇಕು. ಕೆಲವರು ಕೇಳ್ತಾರೆ ನಿಮಗೆ ಅಮ್ಮ ಹೇಗೆ ಸಿಕ್ಕಿದ್ರು? ಕೆಟ್ಟದ್ದು ಮಾಡಬಾರ್ದು, ಒಳ್ಳೆ ಕಾರ್ಯ ಮಾಡ್ತಾ ಹೋದರೆ ಖಂಡಿತವಾಗ್ಲೂ ನಿಮಗೆ ಕೂಡ ದೇವರು ಯಾವುದೋ ಒಂದು ಸೈಡಿಂದ ಒಳ್ಳೆ ರೀತಿಯೇ ಮಾಡ್ತಾ ಹೋಗ್ತಾರೆ. 10 ಬಾಗಿಲು ಓಪನ್ ಆಗ್ತದೆ ಒಳ್ಳೆ ಕಾರ್ಯ ಮಾಡ್ತಾ ಹೋದರೆ. ಹೊಟ್ಟೆ ಕಿಚ್ಚು ಪಡ್ತಾ ಇದ್ದರೆ ದೇವರು ಪ್ರತಿಯೊಬ್ಬರಿಗೂ ಒಳ್ಳೆಯದೇ ಒಂದು ಅವಕಾಶ ಕೊಟ್ಟಿರ್ತಾನೆ. ಕೆಲವರದ್ದು ಏನಂದರೆ ಇನ್ನೊಬ್ಬರನ್ನು ನೋಡಿ ಹೊಟ್ಟೆ ಕಿಚ್ಚು ಪಡ್ತಾ ಇದ್ರೆ ಉಂಟಲ್ಲ,
ಅದು ಅವರದೇ ಒಂದು ಆರೋಗ್ಯ ಹಾಳಾಗೋದು, ಮತ್ತು ಮುಖದಲ್ಲಿ ಏನಾದರೂ ಒಂದು ಆಗೋದು. ನೋಡಿ ನಮ್ಮದು ಫೇಸ್ ಏನು ಮೇಕಪ್ ಮಾಡೋದಿಲ್ಲ, ಆದರೂ ಗ್ಲೋ ಇರ್ತದೆ. ಯಾಕಂದರೆ ನಮ್ಮದು ಹೃದಯ ಒಳ್ಳೆದಿರ್ತದೆ. ಇನ್ನೊಬ್ಬರಿಗೆ ಒಂದು ಒಳ್ಳೆಯದಾಗಲಿ ಅಂತ ಒಳ್ಳೆ ಮನಸ್ಸಿನಿಂದ ಇದ್ರೆ ಉಂಟಲ್ಲ, ಖಂಡಿತವಾಗ್ಲೂ ಅವರು ಗ್ರೋತ್ ಆಗೋದಲ್ಲದೆ ಕೆಳಗೆ ಇಳಿಯುವುದಿಲ್ಲ. ಅದೇ ರೀತಿ ಹೊಟ್ಟೆಗಿಚ್ಚು ಪಡೋದನ್ನು ಬಿಟ್ಟು ಇನ್ನು ಮುಂದಕ್ಕಾದರೂ ಒಂದು ಒಳ್ಳೆ ರೀತಿಯಲ್ಲಿ ಮಾಡ್ತಾ ಹೋದ್ರೆ ಉಂಟಲ್ಲ, ಖಂಡಿತವಾಗ್ಲೂ ಇಂಥದೇ ಒಂದು ಅಮ್ಮ ಯಾರು ಹೊಟ್ಟೆಗಿಚ್ಚು ಪಡ್ತಾ ಇದ್ದಾರೆ ಅವರಿಗೂ ಕೂಡ ಸಿಗ್ತದೆ. ಓಕೆ ಅಲ್ವಾ? ನಿಮ್ಗೇನಾದರೂ ಹೇಳಿಕೊಂಟ? ಆರು ಕ್ಯಾಮರಾ ಬತ್ತನಾಗ ಆರ ಈತೆ ಬಾತೀರ್ನು ಆಂಡ ಐತೆ ದುಂಬುಡ್ದು ಅಂತೆ ಪಾತ್ರೆ ಸ್ಟಾರ್ಟ್ ಮಲ್ದಿರು ಅಲ್ವಾ? ಮೊದಲಿಗಿಂತ ಆಗ್ಬೋದು. ಬೆಟರ್ ಎಸ್. ಯಾರೊಂಜಿ ಉಪ್ಪಿಟ್ಟು ದೀತೀರ ಅವೇನೊಂಜಿ ರಪ್ಪ ತಿನ್ಪೆ ತುಲೆ ಹೆಂಕುಲಿತ್ತೆ ಕುತ್ತಾರು ಕೊರಗಜ್ಜನ ಕಟ್ಟೆಗೆ ಪೋಂದಿಲ್ಲ ಅಂಚ ಬರ್ಸಲ ಕಡೆ ಜೋರು ಬರೋದಿತ್ತೀನಿ ಇತ್ತೆ ಒಂಚೂರು ಉಂಟು ಅಲ್ವಾ? ಮಳೆ ಬರ್ತಾಯಿತ್ತು, ಈಗ ಸ್ವಲ್ಪ ನಿಂತಿದೆ. ಆಂಡ ಫುಲ್ಲು ಒಂಜಿ ವಾರ ಹೊಡೆದಿಂಚಿ ಬರ್ಸ ಬರೋದು ಮೇರ್ ಪನ್ಪಿನಿ ಯಾನ್ ಬನ್ನಾಗ ಊರಿಗೆ ಬನ್ನಾಗ ಬರ್ಸ ಬರ್ಪುಜಿ ಬಣ್ಣದು ಮೇರ್ ಬನ್ನಾಗ ಪಿದೇ ಬನ್ನಾಗ ಹೆಚ್ಚಿನಲ್ಲ ಬರ್ಸ ಬರ್ಪುಜಿ. ಮೇರ್ಲ ಜೂನಿಗೆ ಪುಟ್ಟಿದಿನಾರು ಎನ್ನ ಮಲ್ಲ ಮಗೆಲ್ಲ ಜೂನಿಗೆ ಪುಟ್ಟಿದಿನ ಆಯೆ ಪಿದೇ ಬತ್ತನೆ ಬಡ್ಸ ನನ್ನ ಅವನು ಬಿಜ್ಜು ಅವನು ಹೊರಗೆ ಬಂದು ಕೂಡಲಿ ಮಳೆ ಬರ್ತದೆ. ಜೂನಿಗೆ ಪುಟ್ಟಿದಿನ ಹುಲಿಗೆ ಬಡ್ಸನೆ ಆಯೆ ಬಂದ್ಬಿಟ್ಟು ದಾದೇ ಮಮ್ಮಿ ಅನ್ಪಿದೆ ಬನ್ನಾಗ ಬಡ್ಸ ಬರ್ಪುಂಡ ತಗೊಂಡದು ಅಂಚ ಇನ್ನಿಲ್ಲ ಅಂಚನೆ ಬಡ್ಸನೆ ಉಂಡು ಫುಲ್ಲು ಬಡ್ಸ ಉಂಡು ಹೊರ ಬರ್ಸ ಬರ್ತದ್ದು ದೊರಿದಾಂಡು ಒಂಚೂರು ಉಂಟು ಇಡೀ ಮಾರ್ಗ ಪೂರ ಐತೆ ಕೆಸರಡು ಐತೆ. ನನ್ನ ಪೂರ ರೋಡ್ ಪೂರ ಟೂ ವೀಲರ್ ದಕ್ಲೆ ಭಾರಿ ಕಷ್ಟ ಪಂಡ ರೋಡ್ ಪೂರ ಸ್ಲಿಪ್ಪರಿ ರೋಡ್ ಆತನು ಎತ್ತು ಕಡೆಟ್ಟು ನನ್ನ ಸ್ಕಿಡ್ ಅದು ಪೂರ ಟೂ ವೀಲರ್ ಎಲ್ಲ ಭಾರಿ ಕಷ್ಟ. ಸ್ಲಿಪ್ಪರಿ ರೋಡ್ ಆಗಿದೆ ಎಲ್ಲ ಕೆಸರು ಹೌದು. ತುಲೆ ಐಕ್ ದೀಯರೆ ಒಂದು ಎಂಚಿನ ಪೆರೆಗೆ ಪ್ರಸಾದ ಬಕ ಶೇಂದಿ ದಿಪ್ಪೆರತ ಅಂಚ ಪತೊಂಡ ಅಮ್ಮನೆಲ್ಲ ಪತೊಂಡ ಅಮ್ಮ ಉಲಾಯಿಡಿ ಕುಲ್ದೀರು ಅಂಚೆತ್ತೆ ನೆಟೆ ಬತ್ತ ಕುತ್ತರ್ಗೆ ಬತ್ತ ಅಜ್ಜಗೆ ಕೈ ಮುಗಿಯ ತುಲೆ ಆಂಡು ಪ್ರಸಾದ ಆಂಡು ಉಲಾಯಿಡು ಕ್ಯಾಮರಾ ರೆಕಾರ್ಡಿಂಗ್ ಇಜ್ಜಿ ಅಂಚ ಪಿದೇ ಬತ್ತ ಒಂಜಿ ಮನಸ್ಸಿಗೊಂಜಿ ಸಮಾಧಾನ ಹಾಕೊಂಡು ಅಜ್ಜನೊಂಜಿ ತೂನಗೊಂಜಿ ಅವೇ ಎಂಕಿ ಏರ್ ಮಾತ ಹಾಳು ಬಯಕಿರು ಅಜ್ಜ ಈರೇ ತುಲೆ ಬಣ್ಣ ಅರ್ನ ಪಾದ ಬುಡಕ್ಕೆ ಪಣ್ಣದ ಬತ್ತು ಅಂಚ ತುಲೆ ಎತ್ತೆ ಬರ್ಸ ಪನಿ ಕೊಡ್ತೊಂದೊಂದು ಆಂಡು ಭಾರಿ ಮನಸ್ಸಿಗೊಂಜಿ ಸಮಾಧಾನ ಅಂಚ. ಎಸ್ ಅಮ್ಮ ಕಾರ್ದು ಎಲ್ಲ ಹಿಡು ಕುಲ್ತಿ ಅರೆಗೆ ಹಾಪುಜಿ ಪಾಪ ಆರೆಂಜಿದ ಒಂದು ಪ್ಲಾಸ್ಟಿಕ್ ಅರ್ನ ಕೈಟು ಕೊರು ಹಾಂ ಬಚ್ಚಿರೆ ಬಜ್ಜಿ ಬಕ್ಕ ಚಕ್ಕುಲಿ ಕೊರ್ಪೇರು ನಮಕ್ ಅಕ್ಕ ನೆಟ್ಟು ಪೂಲ ಕೊರ್ತೀರು ಪೂಲ ಹಾಂ ಹೂ ಸಹ ಹಾಕಿದ್ದಾರೆ ಇದರಲ್ಲಿ. ಇಲ್ಲಿ ಬಚ್ಚಿರೆ ಬಜ್ಜಿ ಚಕ್ಕುಲಿ ನಾ ಕೈ ಪೂರ ಚಂಡಿ ಅದನ್ನು ಬಡ್ಸೋದು ಚಕ್ಕುಲಿ ಪ್ರಸಾದದಲ್ಲಕ ಕೊರ್ಪೇರು ತುಲೆ ಇಡೆಗೆ ಒಂಜಿ ಪ್ರಸಾದದ ಲಕ ಬರ್ಪುಣತಿ ಚಕ್ಕುಲಿ ಉಣ್ಣು ಮಾತ್ರ ಭಯಂಕರ ಟೇಸ್ಟ್. ಅವು ಅಮ್ಮಲ ಪನೊಂದುಲ್ಲೆ ಭಾರಿ ಟೇಸ್ಟ್ ಉಣ್ಣೊಂದು ಭಯಂಕರ ಟೇಸ್ಟ್ ಬಕ ಕಾರ್ಣಿಕನದಾದನ ಗೊತ್ತಿದ್ದೆ ಅಜ್ಜನ ಅಂದ್ರೆ ಟೇಸ್ಟ್ ಉಪ್ಪುಣು ಚಕ್ಕುಲಿ ತುಲೆ ಎಂಕುಲಿತ್ತು ದೀಪ ಕಂಫರ್ಟ್ಸ್ ಬೈದ ವನಸ್ಸು ಎಂಕ್ ಮೇರ ಅಮ್ಮ ಉಪ್ಪಿಟ್ಟು ಕೊಡ್ದಿತ್ತು ಅಂಚ ಇಟ್ಟು ಬಂಜಿ ಗಟ್ಟಿ ಆತಂದು ಏನಕ್ಕೆ ಎಂಕ್ ಒಂದು ಯಾವ ಪಂಡ ಒಂದು ಇಂಚಿನ ಗಡ್ಬಡ್ ಐಸ್ ಕ್ರೀಮು ಇಂಬೆಗೆ ಇಂಚಿನ ಪಾವ್ ಭಾಜಿ ಬೊಕ್ಕ ಅಮ್ಮಗಳ ವನಸ್ಸು ಖಾಲಿ ತುಲೆ ಅಂತ ರೈಸ್ ಬಾಯ್ಲ್ಡ್ ರೈಸ್ ಚಟ್ನಿ ಮುಲ್ತವನ ಸಡ್ಡೆ ಹಾಕೊಂಡು ಭಾರಿ ಶೋಕ ಹಾಕೊಂಡು ಆಂಡನ್ನ ಬಂಜಿ ಫುಲ್ ಉಂಡು ಐಕ್ಯಾನು ಓನ್ಲಿ ಗಡ್ಬಡ್ ಐಸ್ ಕ್ರೀಮ್ ಸುಧಾರಿಸೋನಿಲ್ಲ ಬೇಗ ಪಾವ್ ಭಾಜಿ ಪಂಡೆ
ತುಲೆ ಉಂಡೆಟ್ಟು ಈ ಉಂಡೆಟ್ಟು ತುಲ ಐಕ್ ನಾನು ಪೂರಿ ಬಾಜಿ ಬನ್ನ ಗರ್ಭಣ್ಪಿಡಿ ಊಟದಲ್ಲಿ ಬರ್ತದೆ ಇಂದ ಇಂದೇನು ಹೆಂಗೆ ಕೊರಿ ಆರು ತೆಲ್ತದಲ್ಲಿ ಒಂದೊಂದ್ಸರಿ ಬರ್ಕೊಂಡು 4 ಪೂರಿ ಇದು 4 ಪೂರಿ ನನಗೆ ತಿನ್ಲಿಕ್ಕೆ ಆಗ್ಲಿಕ್ಕಿಲ್ಲ ಕೂಲೆ ತಿಂದರೆ ಹಾಕೋಣ ನನಗೆ ಬೇಡ ಇದು 2 ನಮ್ಮದು ಹೊಟ್ಟೆ ಗಟ್ಟಿ ಉಂಟು ಅಂತ ಹೇಳಿ ನಾನು ಇದು ಮಾಡಿಲ್ಲ ಈ ದಿಪ್ಪು ಪಾವ್ ಭಾಜಿಲ್ಲ ಬರ್ಕೊಂಡು ಬೇಗ ಪಾವ್ ಭಾಜಿ ಬರ್ಕೊಂಡು ನಾನಲ್ಲ ತುಲ ಎನ್ನ ಬಂಜಿ ಓವರ್ಲೋಡ್ ಆಯ್ತು ನಂದು ಯಾನು ರಾತ್ರಿ ಊಟ ಬೇಡ ಅನ್ಸುತ್ತೆ ನಮಗೆ ರಾತ್ರಿ ಊಟ ಅಷ್ಟೇ ಇಲ್ಲ ನಾನು ಸ್ವಲ್ಪ ಅನ್ನ ತಗೊಳ್ತೀನಿ ಇಲ್ಲ ಇದು ಅದು ಅನ್ನ ಬೇಡ ನನಗೆ ಅದು ಕೊಡಿ ಎನ್ನ ಒಂದು ಅವಸ್ಥೆಗಳಿಗೆ ಬಂಜಿ ಫುಲ್ ಇದು ಕೊಡಿ ಅಂತೆ ಅದು ಅದೆಂತ ನುಗ್ಗೆಕಾಯಿ ಇದು ಕೊಡಿ ಎನ್ನ ಬಂಜಿ ಗಟ್ಟಿ ಇದೇನಾದ್ರು ಕೊಡಿದಾರೆ ನುರ್ಗೆ ತಿನ್ನಲ್ಲ ನಾವು ನುರ್ಗೆಕಾಯಿ ತಗೊಂಡಿಲ್ಲ ಇದೆಂತ ಇದೇನೋ ಸೊಪ್ಪಿ ಸ್ವಲ್ಪ ತಗೊಂಡ್ರೆ ಚೆನ್ನಾಗಿತ್ತಪ್ಪ ಇದು ಸೋಯಾಬೀನ್ ಅಂತ ಇದು ಎಂತ ಗೊತ್ತಾ ಅವರೆಕಾಳಿನಾಗೆ ಉಂಟು ಹಪ್ಪಳ ಬೇಕಾ ಬೇಡ ಬೇಡ ಬಲೆ ಬಲೆ ಪೂರಿ ಬಾಜಿ ತಿನ್ನೆ ಸಂಡಿಗೆ ಬೇಕಾ ಹಪ್ಪಳ ಸಂಡಿಗೆ ಬೇಕಾ ಅಪ್ಪೋ ಹೆಂಚಿನ ಬೆಚ್ಚು ಒಂದು ದೇವರೇ ನನಗೆ ದಿಪ್ಪು ಮೇಲೆ ಒಂದು ಯಾವ ಮಸಾಲೆ ನಿಮಗೆ ಸಾಗುತ್ತಿಲ್ಲ ಅಲ್ಲ ಉಂಟು ದಿಪ್ಪು ನಿಮ್ಗೆ ಏನು ಬೇಕು ತೆಗ್ಬಿಡ ಇಲ್ಲಿದೆ ನೋಡಿ ಇನ್ನೂ ಮುಟ್ಟಿದೆ ನಾವು ಬಾಯ್ ಡ್ರೆಸ್ ನೀರ್ನ ಪಾವ್ ಭಾಜಿ ಸೋನುನತ ಎಸ್ ಸೋನು ತುಲೆ ಅನ್ನೊಂದು ಐಸ್ ಕ್ರೀಮ್ ಬರ್ತಂದು ತುಲೆ ಗಡ್ಬಡ್ ಐಸ್ ಕ್ರೀಮ್ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಪೊಸತ ಅದು ಸಬ್ಸ್ಕ್ರೈಬ್ ಮಾಡ್ತರ್ತಿಲಿ ಅಕ್ಲೆ ಮಾತ್ರ ರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್